ಮಾತುಗಳಿಗೆಲ್ಲ ನಮಸ್ಕಾರ. ಕಾತಿಯನ್ ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್ ವೆಲ್ಕಮ್ ಆಗ್ತದಿಲ್ಲ ಆಫ್ಟರ್ ಲಾಂಗ್ ಟೈಮ್. ಒಂಜಿ ವ್ಲಾಗ್ ಮಲ್ತೊಂದಿಲ್ಲೆ ಒಂಜಿ ಕಾಲೇಜ್ ವ್ಲಾಗ್ ಆದ್ ಬೊಕ್ಕ ಯಾನು ವ್ಲಾಗೆ ಮಲ್ದಿನಿ ಇಜ್ಜಿ ಅವೇ ಸ್ಟಾಪ್. ಸೊ ಇನಿ ಯಾನ್ ಒಂಜಿ ಈವೆಂಟ್ ಪೋವೊಂದುಲ್ಲ. ಸೊ ಮೇ 14 ದೊಂಪದ ಈವೆಂಟ್ ಮೂಲೆ ಉಂಡು. ಸೊ ಪೋಯಿ ಆಯ್ತಾ ವ್ಲಾಗ್ ಮಲ್ಪೆ. ಸೊ ಗಂಟೆ ಏತಂಡ್ ಪನ್ನಾಗೈತೆ 4 ಮೂಜೆ ಆಯ್ನ. ಸೊ ಪಿದಾಡ್ದು ಇತ್ತೆ ಪಿದಾಡ್ರೆ ಲೇಟ್ ಉಂಡು 6 ಗಂಟೆ ಅನ್ನಂಗ. ಸೊ ಹಿಡ್ದು ಬುಕ್ ಬ್ಲಾಗ್ ಮಲ್ಪವೆ ಲೆಕ್ಕೊಡು. ಅಮ್ಮ ಎಂಕ ಸ್ಪೆಷಲ್ ಅಮ್ಮ ಕೊಡ್ತೀನಿ. ಅಮ್ಮ ಏನ ಗಿಫ್ಟ್ ಕೊಡ್ತಾರೆ ಬಾತ ಅಷ್ಟದ ಲೆಕ್ಕ ಈರೆಂಕ ನಾನು ಕೊಡ್ತೇನೆ. ನನ್ನ ಬರ್ತ್ಡೇಗೆ ದಾದ ಗಿಫ್ಟ್ ಕೊಡ್ಪ. ಮದರ್ಸ್ ಡೇ ಲೆಕ್ಕೊಡಿ ಆನಿಕ್ 2 ಸಾವಿರ ಕೊಡ್ತೇನೆ. ದಡಿಯಾ ಪೋಯ್ ಪಪ್ಪನೊಟ್ಟು ಮಗಲ್ ಹೇಳಿದ್ ಮದ್ಮಲ್ ಅಪ್ಪೆ ಬರು ತೋಚು. ಔಟ್ಫಿಟ್ ಒಂದು ಮೀಶೋಡ್ದೆ ತೊಂದಿನಿ ನಾನು. ಓಕೆ. ಸೊ ಏನಿತ್ತ ಮೇಕಪ್ ರಿಮೂವ್ ಮಲ್ತು ತಿಕ್ಕುವ ತಾಂಡ MC ಉಂಡು ಐಡು ದುಂಬು ಕಾಲೇಜ್ ಉಂಡು ಕಂಪಲ್ಸರಿ ಬರ್ರೆ ಬಂತೇರೆ. ಸೊ ಪರ್ಮಿಷನ್ಗೆ ಇಂದೆ ಬೇಗ ಬಿಡ್ಪೆ ಬಂದೆ ಸೈಸ್ ಅತ್ತಲ್ಲ ಬೇಗ ಬಿಡ್ತುಜರು. ಒಂಚೂರು ರಿಕ್ವೆಸ್ಟ್ ಮಲ್ತು ಮಾತ್ರ ಗಚಂ ಪಚ ಮಂದಿ ಮಲ್ತದು ಕಡೆಗೆ ಬಿಡ್ಪೆ ಬಂತೇರೆ. ಸೊ ಹೆಂಗೆ ಕೊಂಚ ಈವೆಂಟ್ ಉಂಡು ಪೋರೆಗೆ. ಸೊ ಹೋಯ್ ಕೋಡಿತ್ತಂಡು ಈವೆಂಟ್ ಗಮ್ಮತ್ತಾಂಡ್ ಮಸ್ತ್ ಗಮ್ಮತ್ತಾಂಡ್ ಮಸ್ತ್ ಖುಷಿ ಆಂಡಪ್ಪ. ಪಂಡ ಪೊಣ್ಣನ ಅಪ್ಪೆ ಅಮ್ಮನ ಡ್ಯಾನ್ಸ್ ಕಸಿನ್ಸ್ ಮಕ್ಕಳ ಡ್ಯಾನ್ಸ್ ಟಾಪ್ ಅಲ್ಟಿಮೇಟ್ ಇತ್ತದ. ಸೊ ಅದು ಎನ್ನ ವ್ಲಾಗ್ ಮಲ್ಪರೆಗೆ ಆತ ಸ್ವಲ್ಪ ಒಂದು ವ್ಲಾಗನ್ನು ಕಂಟಿನ್ಯೂ ಮಾಡ್ತಂದಲ್ಲ. ಸೊ ಸೊರೂಟು ಏನು ಕಾಲೇಜ್ನ ಯೂನಿಫಾರ್ಮ್ ಇದು ಕಾಲೇಜ್ದು ಯೂನಿಫಾರ್ಮ್ ಪಾಡರಪ್ಪ.
ಚಂದ್ರನೇ ಚುಂಕಿ ಮಾಡಿ ಇಟ್ಕೊಂಡಿದ್ದು ಹಾಯಾಗಿ ಮುದ್ದಾದ ಕಣ್ಣಿಗೊಂದು ಪುಟ್ಟ ಕೆನ್ನೆಗೊಂದು ನಕ್ಷತ್ರ ತಂದು ಕೊಡಲೇ ತುಂಬು ಜೀವನ ರಂಗದ ಮಾದೆ ತುಂಬು ಜೀವನ ರಂಗದ ಮಾದೆ ದಂಬವಿಲ್ಲದ ನಡೆಯ ನಿಜರಿ ಸುಖಮಯ ಮದುವೆ ಬಂದಕ್ಕೆ ಈ ಸಂಭ್ರಮ ಮಧುರ ಜೀವನ ಭಾಗ್ಯ ಸಂಭ್ರಮ ಮಧುರ ಜೀವನ ಭಾಗ್ಯ ಸಂಭ್ರಮ ಕನಸು ಚಿಗುರಲಿ ಸೊ ಹೆಂಗ್ ಸಣ್ಣ ಪ್ರೋಗ್ರಾಮ್ ഇരുപത്തി വെക്ക രണ്ട് പാറ്ററുണ്ട് ഈ പാറ്റർ പാറ്റർ ಸಿಂಗಿಂಗ್ ಮಾತ್ರ ಟಾಪ್ ಸರ್ ನಮ್ಮ ಪಾಡುವೆ ವಿಡಿಯೋ ಬಟ್ ಐಟ್ ಕಾಪಿ ರೈಟ್ ಅದಕ್ಕೆ ನಮಗೆ ಒರಿಜಿನಲ್ ಸಾಂಗ್ ಪುದರ್ ಪಾಡ್ದು ಪಾಡು ಒರಿಜಿನಲ್ ಸಾಂಗ್ ಏರ್ ಪಂತನು ಸಾಂಗ್ ಏರ್ ಪಾಡ್ದು ಪಾಡ್ನ ಕಾಪಿ ರೈಟ್ ವರ್ಕ್ ಓಕೆ ಮ್ಯಾಮ್ ಗೊತ್ತಾಂಡು ಉಂಕ ನಮ್ಮ ವೆಜ್ಗೆ ವೆಜ್ ಯಾನ್ ರಿಸೆಪ್ಷನ್ ಬಂದು ವೆಜ್ ಹೋಗಿದ್ದು ಯಾನ್ ಎನ್ನ ಡಾರ್ಲಿಂಗ್ ಉಳ್ಳಾರನ್ನ ಸೊ ಮಾತಕ್ಕೆ ನಾ ಮಿಸ್ ಮೇರು ಎನ್ನ ಮಾತಾಡಾಲೆ ಸೊ ಎಂಕ್ ಲಿಪ್ಸ್ಟಿಕ್ ಅದೇ ಅದೇ ಗೊತ್ತು ಲಿಪ್ಸ್ಟಿಕ್ ಪ್ರೇಮಿ ಬಂದು ನಾನು ಏನಾದ್ರು ಅಷ್ಟು ಬಸ್ಸತ್ನ ಪಿಂಕ್ ನಮ್ಮನ್ನ ಹೊಸ ಮದ್ಮಲ್ಲಿ ಸೊ ಕಂಗ್ರ್ಯಾಚುಲೇಷನ್ ಥ್ಯಾಂಕ್ ಯು ದೇವರು ಒಳ್ಳೇದು ಮಾಡಿ ಆದಷ್ಟು ಬೇಗ ನನ್ನನ್ನು ಆಂಟಿ ಮಾಡಿ ಓಕೆ ನಮ್ಮನ್ನ ಈವೆಂಟ್ ನಾನು ಅಂತ ಪಟ್ಟು ಶುರು ಆಪಡು ಕುಂಬಾಶಿ ಡಾರ್ಲಿಂಗ್ ಕುಂಚದ ಬಲಿ ಬಲಿ ಸಾಕಾನು ಆಡುವನೆಯ ನುಂಗಿ ಓಡಿಸುಣ್ಣವ ನುಂಗಿ ಆಡುವನೆಯ ನುಂಗಿ ಓಡಿಸುಣ್ಣವ ನುಂಗಿ ಆಡಲು ಬಂದ ಪಾತ್ರದ ಉಳ ಮಂದಳಿ ನುಂಗಿತ್ತ ಈವೆಂಟ್ಗೆ ಬೈದೇನೆ ಸೊ ಎನ್ನ ಫ್ರೆಂಡ್ ತೆಕ್ಕಿಯಲು ಅನ್ಎಕ್ಸ್ಪೆಕ್ಟೆಡ್ ಮೀಟ್ ಆಗ ಈ ಥರ ಗೊತ್ತಿದ್ದಾಳೆ ಆಯ್ತು ಹೆಂಗೆ ಕೊಂಚ ಆಸೆ ಇತ್ತಂడి ಎಲ್ಲ ಫ್ರೆಂಡ್ ಹಾಕ್ಕೊಂಡು ಬ್ಲಾಗ್ ಪಾಡೋಡು ಬಂದು ಬಟ್ ಯಾನು ಯಾಪಲ್ಲ ಅಂಚನೆ ಏತೆ ಒಂದು ಬರಡು MJS ಲೆಕ್ಕಂತಿನ ಫ್ರೆಂಡ್ಸ್ ಎಂಕು ಉಳ್ಳುಲ ತೆಕ್ಕಿಯಾರು ಒಳಕಾಟನೆ ಮದತ್ತು ಬಿಟ್ಕೊಂಡು MJS ಅಲ್ವಾ ಎಷ್ಟು ಎಂಜಾಯ್ ಮಾಡಿದ್ದಾರೆ MJS ಇಲ್ಲ ಪಡೆ ಆಣಲ್ಲ ಅಡೈಪುರ ಮಲ್ತೊಂದ ಒಂಟೆಲ್ಲ ಅಡೈ ಮಲ್ತೊಂದಿದ್ದೆ ನಮ್ಮ
పోయేదాన్ని ఇంత చెప్పాలి బగలేదు ಅಂಚನೆ ಏತೆ ಇವತ್ತು ಈ ಭಾಷೆದ ನಮ್ಮ ಪತ್ರಿಕೆಂಟಲ್ಲ ನಮಕ್ ಖುಷಿ ಹಾಕೋನು ನಮ್ಮ ಅಪ್ಪೆ ಭಾಷೆ ತುಳುತ ಬಗ್ಗೆ ಮಾತ್ರ ನಮಗ್ ಖುಷಿ ಹಾಕೊಂಡು ಅನ್ಪರಂತ ಅಂಚನೆ ಇದೆ ಇರಗೋಸ್ಕರ ಒಳ್ಳೆ ಬಿಡೇದಿ ಅಂತ ಬಜೆಟ್ ಇಲ್ಲ ಗೊತ್ತಾ ಸೊ ಇರಗೋಸ್ಕರ ಡೆಡಿಕೇಟ್ ಮಾಡ್ಕೊಂಡಿಲ್ಲ ತಾನೇ ಪೊಣ್ಣೆ ಬಂದೇನೆ ಸೊ ನಾನೇ ಪೊಣ್ಣೆ ಪತ್ರಿಕೆ ಅಂದ್ರೆ